ವೆಜ್ ಮಲ್ಪನ ನಿಕ್ಕು ದಾದ ಮಲ್ಪಲೆ ಪಂಡ ಬೊಲಂತರಿತ ನುಪ್ಪು ಮಲ್ಪಲೆ ಉನೇನ್ ಮಲ್ಪಲೆ ಒಂಜಿ ಅಪ್ಪಳ ಕಾಯಲೆ ಉಪ್ಪಡ್ ಆ ತಿತ್ತೆ ಆಹಾ ಏತ್ ಲಾಯ್ಕ್ ದವಣಸ ನಿಗಿಲ್ ಮಲ್ಪೊಲಿ ಸೇಮ್ ಡಾಲ್ಫಿನ್ ಹೋಟೆಲ್ ಲಕ್ಕನೆ ಆತಂಡು ಅವೇನ್ ತೂವನ ಗಾಸೆ ಆಪಡು ಮುಂದೆ ತೊಟ್ಟುಗು ಒಂಜಿ ಪೀಸ್ ಕಬಾಬ್ ಇಜಿರ ಚಿಕನ್ ಸುಕ್ಕ ಇಜಿರ ಒಂಜಿ ಮೀನ್ ಫ್ರೈ ಇತ್ತುಂಡ ಮಾತಲಾಯ್ಕ ಆತು ನಾವು ಬೆಳ್ಳುಳ್ಳಿ ಅಂತೂ ತಿಂದ್ರೆ ಸಿಕ್ಕನಾಗ ಬಾರಿ ಶೋಕ್ ಆಪುಡು. ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ್ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಯಾನ್ ಮೊರನೊಂಜಿ ರೆಸಿಪಿ ಪಾರ್ದಿತ್ತೆ ಗೀ ರೈಸ್ ಎಂಚ ಮಲ್ಪುನು ಪನ್ಪಿನೊಂಜಿ ರೆಸಿಪಿ. ಆ ರೆಸಿಪಿ ಮಲ್ಪನಾಗ ಯಾನ್ ಲಾಸ್ಟ್ಗೆ ಗೀ ರೈಸನ್ನು ತಿನ್ನಾಗ ಯಾನ್ ದಾಲ್ ತಡ್ಕ ಉಪಯೋಗ ಮಲ್ತಿತ್ತೆ. ಆ ದಾಲ್ ತಡ್ಕ ಎಂಚ ಮಲ್ಪುನು ಪನ್ಪಿನೊಂಜಿ ರೆಸಿಪಿನ ಇನ್ನು ಎನ್ನ ಚಾನಲ್ ಯಾನ್ ಮಲ್ತು ತೋಜರಿಗುಲ್ಲೆ ಬಲ್ಲಿ. ಬಾಯ್ಲ್ಡ್ ರೈಸ್ಗ್ಲ ಉಪಯೋಗ ಮಲ್ಪೊಲಿ ಅತ್ತಡ ನಿಗಲು ಗೀ ರೈಸ್ಗ್ಲ ಉಪಯೋಗ ಮಲ್ಪಲಿ ಅತ್ತಡ ವೈಟ್ ರೈಸ್ಗ್ಲ ನಿಗಲು ಈ ಒಂಜಿ ದಾಲ್ ತಡ್ಕ ಉಪಯೋಗ ಮಲ್ಪಲಿ. ಈ ದಾಲ್ ತಡ್ಕ ಏನು ಸ್ಪೆಷಲ್ ಆದ ಮಲ್ದೆ ಅವು ಎಂಚ ಅಂದ ಪನ್ನಡ ಮೂಜಿ ಬಗೆತ ದಾಲ್ ಉಪಯೋಗ ಮಲ್ದೆ. ಒಂಜಿ ನಮ್ಮ ತೊಗರಿ ಬೇಳೆ ಮಂಜೋಲ್ ಕಲರ್ ಬರ್ಪುಂಡು ಅವು ತೊಗರಿ ಬೇಳೆ ತೂರ್ ದಾಲ್ ಅಂದ್ ಪನ್ಪ. ಬೊಗೊಂಜಿ ಕೆಂಪು ಕಲರ್ ದಲಕ್ಕೆ ಬರ್ಪುಂಡು ತೊಗರಿ ಬೇಳೆ ಅವು ಆಯ್ಡ್ ಬಕ್ಕ ಯಾನು ಪದಂಗಿ ಬೇಳೆ ಬಾರ್ದೆ. ಯಾನೇನ ಮಲ್ದೆ ಪನ್ನಡ ನಿಗಲು ಒಂದು ಲೋಟೆ ತೂವಾರು ಈ ಲೋಟೆಡು ಪಂಡ ಒಂದು ಪಾವು ಅಂದ್ ಪನ್ಪ ನೆಕ್ ಆ ಪಾವುಡು ಅರ್ಧ ಪಾವುಗೆ ತೊಂದೆ ತುಲಿ ಅರ್ಧ ಪಾವುದಾತು ಸುರೂಕಿಯಾನು ತೊಗರಿ ಬೆಳೆಗೆ ತೊಂದೆ ಆಡ್ಬಕ್ಕ ಕೂಡ ಅರ್ಧ ಪಾವುದಾತು ಒಂಥರ ಕೆಂಪು ತೊಗರಿ ಬೆಳೆಗೆ ತೊಂದೆ ಆಡ್ಬಕ್ಕ ಕೂಡ ಅರ್ಧ ಪಾವುದಾತು ಪದಂಗಿ ಬೆಳೆಗೆ ತೊಂದೆ. ಮುಂದೇನು ಒಂಜಿ ಮೂಜಿ ಸಲ ಪೊರ್ಲು ಮಲ್ತದು ಒಂಜಿ ಲಾಯ್ಕ್ ಮತ್ತು ಲುಂಬುದು ಐಟಿತ್ತಿನ ಧೂಳು ಪೂರ ಪೋಡು ಲುಂಬುದು ಯಾನೊಂಜಿ ಅರ್ಧ ಗಂಟೆದಾತು ನೆನೆತಿದ್ದೀತೆ ನಿಗಲಿಗೆ ದುಮ್ನಾನಿ ರಾತ್ರಿಗಳು ನಿಗಲು ನೆನೆತಿದೀವೋಲಿ ಮನದಾನಿ ಮಲ್ಪೋರ್ಡ ಇಜಿದ ಒಂಜಿ ಅರ್ಧ ಗಂಟೆ ನಿಗಲು ನೆನೆತಿದ್ದಿ ಎರಡ ಯಾವು ಇತೆ ತುಲೆ ನೆನೆತಿದ್ದೀತೇನು ಇತೆ ನಮ್ಮ ಮುಂದೆಗೆ ಲಾಯ್ಕ್ ಮಲ್ತದು ಕುಕ್ಕರ್ಡ್ ಸೀಟಿ ಕೊರ್ಕು ಒಂದು ಪೈಪರೆಗುಂಡು ಇದೊಂದು ಕುಕ್ಕರ್ಗೆ ನೋಡು ಕುಕ್ಕರ್ಗೆ ತಂದು ಉಂದಕ್ಕೆ ಎಡ್ಡೆ ನೀರೇ ಪಾಡ್ದಿತ್ತೆ ಲಾಯ್ಕ್ದ ನೀರು ಪಾಡ್ದಿತ್ತೆ ಉಂದೇನ ಐದು ಒಟ್ಟಿಗೆ ಪಾಡ್ಲೆ ಪಾಡ್ದು ಮುಂದಕ್ಕೆ ದಾಲ್ ಮುರ್ಕುನಾತ್ ನೀರು ಪಾಡೋದು ದಾಲ್ ಮುರ್ಕುದು ಒಂಚೂರು ಮಿತ್ತು ಪೊಡಿತೆ ಯಾನೊಂಜಿ ಇಂದೆಟು ಒಂಜರೆ ಪಾವುಗೆ ತೊಂದೈತೆ ಒಂಜರೆ ಪಾವುಗೆ ತೊಂಡೆಡೆ ಒಂಜಿ ಮೂಜಿ ನಾಲ್ ಪಾವುದಾತ ನಿಗಲು ನೀರು ಪಾಡೋನ್ನೆ ಅವು ದಾಲ್ ಬೇಯೋಡತ್ತೆ ಮಸ್ತ್ ಬೇಯೋಡತ್ತೆ ಇಜಿಡವು ನೀರು ಕಮ್ಮಿ ಆಪುಡು ನಮಕ್ ತುಲಿ ಒಂತೆ ಮಿತ್ತು ಮುಟ್ಟೊಪ್ಪೊಡು ಆಯ್ಡ್ಬಕ್ಕ ಐಕ್ ನಮ ಒಂಜಿ ಅರ್ಧ ಚಮಚದಾತು ಮಂಜೋಲ್ದ ಪೊಡಿ ಪಾಡೋಡು ಆಯ್ಡ್ಬಕ್ಕ ಒಂಜಿ ಇಡೀ ಚಮಚ ಉಪ್ಪು ಪಾಡೋಡು ಪೊಡಿ ಉಪ್ಪು ಪಾಡೋಡು ಬೊಕ್ಕ ಒಂಚೂರು ಒಂಜಿ ಚಮಚದಾತು ನಿಗಲು ತಾರೆದ ಎಣ್ಣೆ ಪಾಡ್ಲೆ ಒಂಜಿ ಚಮಚ ಯಾವುದು ಒಂಜಿ ಚಮಚದಾತು ತಾರದ ಎಣ್ಣೆ ಪಾಡ್ದು ಬಾರಿ ಸುಲಭ ನಿಗಲೆ ಇಲ್ಲಡುಪ್ಪುನನೇ ವಸ್ತುಲೇನು ಉಪಯೋಗ ಮಲ್ತದ ನಿಗಲಿ ಒಂಜಿ ದಾಲ್ ತಡ್ಕ ಮಲ್ಪೊಲಿ ಮುಖ್ಯವಾಗಿ ನಾವು ಏನಂದ ಪನ್ನಡ ನೆಕ್ ತಡ್ಕ ಲಾಸ್ಟ್ಗೆ ನಮ್ಮ ಒಗ್ಗರಣೆ ಗೊರ್ಪತೆ ಅವು ಬಾರಿ ಪ್ರಮುಖವಾಗಿ ನಂಚಿತ್ತಿ ನಾವು ತುಲೆ ದಾಲ್ ಮುರ್ಕುದು ಒಂತ ಮಿತ್ತು ಬರ್ಪಿನತ್ ನೀರು ಪಾಡ್ದೆ ಐತೆ ನಮ್ಮ ಒಂಜಿ ಮೂಜೆರ್ದು 4 ಸೀಟಿ ಮೆಲ್ಲ ಒಂತೆ ಕಮ್ಮಿ ತೂಟು ನಮ್ಮ ಮೂಜೆರ್ದು 4 ಸೀಟಿ ಕೊರಡು ಒಂದು ರಬ್ಬರ್ ಬಕೈತೆ ಒಂದು ಪುರ ವಿಸಿಲ್ ಮಾತ ಕರೆಕ್ಟ್ ಪಾಡ ನೋಡು ಭಾರಿ ಡೇಂಜರ್ ಕುಕ್ಕರು ಉಪಯೋಗ ಮಲ್ಪು ನಿಗಲಿಗೆ ಆಂಡ ನಿಗುಲು ಇಂಚೆನೆ ಕುಕ್ಕರ್ ಉಪಯೋಗ ಮಲ್ಪಂದೇನೆ ನಿಗುಲು ಅವೇನು ಮಲ್ಪುಲೆ ಸೀಟಿಗೆ ಪುಲೆ ಇತೆ ಅಂತುಲೆ ಸುರುಕೊಂತೆ ಜಾಸ್ತಿ ತೂದೀಪೆ ಆಡ್ಬಕ್ಕೇನು ಒಂಜಿ ಸೀಟಿ ಆಯ್ಬಕ್ಕ ಬೊಕ್ಕದ ಮೂಜಿ ಸೀಟಿ ಕಮ್ಮಿ ತೂಟು ಕೊರ್ಪೇನು ಇತೆ ಆವಡು ತುಲೆ ಸರಿ ಉಂಡು ಇತೆ ತುಲೆ ಒಂಜಿ 5 ನಿಮಿಷ ಆಯ್ಬಕ್ಕ ಒಂಜಿ ಸೀಟಿ ಆಡ್ಬಕ್ಕ ನಮೇನು ಅಲ್ಪಡು ಪನ್ನಡ ಮೆಲ್ಲದಿ ಓಡು ತೂನ್ ಮೆಲ್ಲದಿ ಓಡು ಅವು ಪಂಡ ನೀರು ಅಂತ ಜಾಸ್ತಿ ಇರ್ತದೆ ಅಂಚದು ರಡ್ಡು ಸಲ ಅಂಡು ಇತ್ತೆ ನಮೇನು ಮಲ್ಪಡು ಪನ್ನಡ ಒಂಜಿ ಸಲ ಸೀಟಿ ಆಯ್ಬೊಕ್ಕ ನಮ್ಮಂತೆ ತೂನು ಕಮ್ಮಿ ಹಿಡ್ದು ಓಡು ಕಮ್ಮಿ ದೀದು ನಾನು ಒಂಜಿ ಮೂಜಿ ಸೀಟಿಗೆ ಎಪ್ಪು ಅದಾಗ ಸರಿ ಅಪ್ಪು ಇಲ್ಲೈತೆ ರಡ್ನೆತ್ತ ಸೀಟಿ ಲಾಂಡ್ ಒಟ್ಟಿಗೂ 4 ಸೀಟಿಗೆ ಎಪ್ಪುಗ ಅದಾಗ ದಾಲ್ ಆಯ್ತು ಬೇಯೋಡು ತುಲೆ ಯಾನು ಸಿಮ್ ಹಿಡ್ದಿತ್ತೆ ಗ್ಯಾಸನ್ನು ಇತ್ತೆ ಮೂಜಿನೆತ್ತ ಸೀಟಿ ಲಾಂಡ್ ನಾನು ಒಂಜಿ 2 ಸೀಟಿ ಆಂಡ ಅಡೆಗೆ ನಮ್ಮ ದಾಲ್ ಬೇಯೋಡು ತುಲೆ 4ನೆತ್ತ ಸೀಟಿ ಲಾಂಡ್ ನಾನು ಒಂಜಿ ಸೀಟಿ ಆಂಡ ಯಾವು ಬೊಕ್ಕವೇನು ಓಪನ್ ಮಲ್ಪೆರೆ ಪೋರೆ ಬಲ್ಲಿ ಅಂಚೆನೆ ಓಡು ಇತ್ತೆ ತುಲೆ 5 ಸೀಟಿ ಲಾಂಡ್ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತಿಕ ನಾನೇನ ಮಲ್ಪಡು ಬಂದ ನಮ್ಮ ಓಪನ್ ಮಲ್ಪೆರೆ ಪೋರೆ ಬಲ್ಲಿ ಒವ್ವೇ ಕಾರಣಗ ಸೀಟಿ ಆಯ್ನ ಬೆರಿಕೆ ನಮ್ಮ ಒಂದೇನು ಓಪನ್ ಮಲ್ಪೆರೆ ಬಲ್ಲಿ ಅವು ಫುಲ್ಲು ಸ್ಟೀಮ್ ಪೂರ ಜಿಂಜಿದು ಪೂಡ ಹೊರನ್ನೇ ಬ್ಲಾಸ್ಟ್ ಆಪಿನ ಚಾನ್ಸ್ ಉಪ್ಪುಡು ಅಂಚೆ ಅದು ಮುಟ್ರೆ ಪೋರೆ ಬಲ್ಲಿ ಒಂಜಿ 5 ನಿಮಿಷ ಅಂಚೆನೆ ಬಿಡೋಡು ಬಕ ಐತ ವಿಸಿಲ್ ಪೂಯಿನ ನಮಕ್ ಗೊತ್ತಾಪುಡು ಆಯ್ಡ್ಬಕ್ಕ ನಮ್ಮವೇನು ಓಪನ್ ಮಲ್ಪಡಿ ಅಂಚೆನು ಪಡು ಒಂಜಿ 5 ನಿಮಿಷ ತುಲೆ ಈತ ಸೀಟಿ ಒಂದು
ದಾಲ್ ಬೇಯ್ತದ್ದು 10 ನಿಮಿಷ ಆತಂಡು 10 ನಿಮಿಷ ಇಡ್ಬೇಕನೆ ಆತ ಸೀಟಿ ಪೂರ ಪೋತುಂದು ತುಲೆ ಅಂದೆ ತುಲೆ ನಮ್ಮ ಒಂಜಿ 4 ಸೀಟಿ ಕೊರಿಯಾಡ ಯಾನ್ 9 ಸೀಟಿ ಕೊಡ್ತೆ 4 ಸೀಟಿ ಕೊರಿಯಾಡ ತುಲೆ ದಾಲ್ ಏತ್ ಲಾಯ್ಕ್ ಸ್ಮ್ಯಾಶ್ ಆದ್ ಬೈದನ್ ತುಲೆ ಈತು ಸ್ಮ್ಯಾಶ್ ಆವಡು ಲಾಯ್ಕ್ ಆತಂಡು ಇತ್ತೆ ನಮ್ಮ ಒಗ್ಗರಣೆ ದಿಕ್ಕ ಓ ಬಾಜನ ಲಾವು ನಿಗ್ರೊಂಜಿ ಬಾಜನೆಗೆ ತೊನ್ನೆ ಬಾಜನೆ ಬೆಚ್ಚಾವಡು ಬೆಚ್ಚಾಯ್ಬೇಕು ಎಣ್ಣೆ ಪಾಡ್ಗ ಇದು ತುಲೆ ಒಂದು ಬಾಜನೆ ಬೆಚ್ಚಾತಂಡು ಬೆಚ್ಚಾಯ್ಬೇಕ ನಮಕ್ ಒಂತೆ ಎಣ್ಣೆ ಪಾಡ್ಲೆ ನೀರುಳ್ಳಿ ಫ್ರೈ ಮಲ್ಪ ಏತು ಬೋಡ್ ತುಲೆ ಆತಿ ಎಣ್ಣೆ ಪಾಡ್ಲೆ ತುಲೆ ಎಣ್ಣೆ ಮುಲ್ಪ ಬೆಚ್ಚಾತಂಡು ಎಣ್ಣೆ ಬೆಚ್ಚಾಯ್ಬೇಕ ನಮ 1 ಚಮಚದಾತ್ ಜೀರಿಗೆ ಪಾಡುಡು ಅವು ದಾಲ್ ತಡ್ಕೊಡು ಜೀರಿಗೆ ತಿನ್ನಾಗ ಲಾಯ್ಕ್ ಹಾಪುಡು ತುಲೆ ನಾನು ತೂ ಕಮ್ಮಿದಿಲೆ ಇಜಿರ್ ಜೀರಿಗೆ ಅವು ಕರಂಚಿ ಪೋಪುಣ ಐಕ್ ಜೀರಿಗೆ ಪಾಡ್ದು ನಮ್ಮ ನೀರುಳ್ಳಿ ಪಾಡೋಡು ತುಲೆ ನೀರುಳ್ಳಿ ಪಾಡೋಡು ನೀರುಳ್ಳಿ ಲಂಚನೆ ಲಾಯ್ಕ್ ಫ್ರೈ ಆವಡು ಅವು ನಮಕ್ ದಾಲ್ ತಡ್ಕೊಡು ನೀರುಳ್ಳಿ ತಿಕ್ಕೆರೆ ಬಲ್ಲಿ ಅಂಚ ಲಾಯ್ಕ್ ರೋಸ್ಟ್ ಆವಡು ತುಲೆ ನೀರುಳ್ಳಿ ಲಾಯ್ಕ್ ಕಾಯ್ದಡು ಈತ್ ಕಾಯೊಂದು ಬನ್ನಗ ನೀರುಳ್ಳಿ ನಮ್ಮ ಕಟ್ಟು ಮಲ್ತ ದೀತಿನ ಅಂಚಿತ್ತಿನ ಬೆಳ್ಳುಳ್ಳಿ ನೆಟ್ಟೊಂಜಿ 5 ಬೆಳ್ಳುಳ್ಳಿ ಉಂಡು ಆಯ್ಡ್ ಬಕ್ಕ 1 ಇಂಚಿದಾತ ಶುಂಠಿ ಒಂದೇನು ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ನಮ್ಮ ಕಟ್ಟು ಮಲ್ತಿತ್ತಿನ ಕಾಯಿ ಮುಂಚಿನೈಕ್ ಪಾಡೋಡು ಆಯ್ಡ್ ಬಕ್ಕ ಟೊಮೆಟೊ ಕಟ್ ಮಲ್ತಿದ್ದತೆ ತೂ ಕಮ್ಮಿದಿಲೆ ಟೊಮೆಟೊ ಪಾಡ್ಲೆ 1 ಟೊಮೆಟೊ ಕಟ್ ಮಲ್ತಿದ್ದತೆ ಅವೇನು ಪಾಡ್ಲಿ ಒಂದು ಲಾಯ್ಕ್ ರೋಸ್ಟ್ ಆವಡಿತ್ತೆ ಟೊಮೆಟೊ ಲಂಚನೆ ನಮಕ್ ತಿಂದ್ರೆ ತಿಕ್ಕೆರೆ ಬಲ್ಲಿ ಲಾಯ್ಕ್ ಹಾಕೊಂಡು ತುಲೆ ಟೊಮೆಟೊ ಈತ್ ಕಾಯನಗ ನಮ್ಮ ಒಂಜಿ ಅರ್ಧ ಚಮಚದಾತ್ ಕೊತ್ತಂಬರಿ ಪುಡಿ ಒಂಜಿ 1/4 ಚಮಚದಾತ್ ಜೀರಿಗೆ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೋಡು 1 ನಿಮಿಷ ಅವು ಮಸಾಲದೊಟ್ಟು ಗೆಡ್ಡೆ ಮಿಕ್ಸ್ ಆವೋಡು ನಮಕ್ ಅವು ದಾಲ್ ತಡ್ಕ ಜಾಸ್ತಿ ಖಾರ ಲವೆರೆ ಬಲ್ಲಿ ಐಕ್ ಬೋಡದು ನಮ್ಮ ರಡ್ಡೆ ಕಾಯಿ ಮುಂಚಿ ಪಾಡುನು ಬೊಕ ನಮ್ಮ ಒಗ್ಗರಣೆ ಕೊರ್ನಾಗ ಒಂಜಿ 2 ಚಮಚದಾತ್ ಮುಂಚಿದ ಪೊಡಿ ಪಾಡ್ಗ ಅಪಗ ಅಲ್ಲಿ ನಮಕ್ ಒಂದು ದಾಲ್ ತಡ್ಕ ಕರೆಕ್ಟ್ ಖಾರ ಪುರ ಸರಿಯಾದ ಬರ್ಪುಡು ತುಲೆ ಇದಿಂಚೆ ಎಣ್ಣೆ ಬುಡೊಂಬರುಡು ತುಲೆ ಬರಿ ಬರಿಟ್ ಎಣ್ಣೆ ಬುಡೊಂಬರುಡು ಕೊತ್ತಂಬರಿ ಪೊಡಿ ಜೀರಿಗೆ ಪುಡಿ ಪಾಡ್ದಬೇಕು ಎಣ್ಣೆ ಬುಡೊಂಬರುಡು ಆತವನಗ ತೂ ಕಮ್ಮಿದಿಲೆ ನಮ್ಮ ರೆಡಿ ಮಲ್ತಿತ್ತಿನ ಅಂಚಿತ್ತಿನ ಬೇಯ್ಪದಿತ್ತಿನ ಅಂಚಿತ್ತಿನ ದಾಲ್ ಮೆಲ್ಲ ಪಾಡೋಡು ತುಲೆ ಅವ್ರು ಅಟ್ಟುಂಡು ಜಾಗ್ರತೆ ಎಡುಪೋಡು ಪೂರ ಐಕ್ ಪಾಡ್ಗ ತುಲೆ ಇದೆಲ್ಲಾಯ್ಕ್ ಅವು ನಮ್ಮ ಬೇಯ್ಪದಿತ್ತಿನ ದಾಲ್ ಪೂರ ಪಾಡೊಂದು ಇಂಚ ಲಾಯ್ಕ್ ಮಿಕ್ಸ್ ಮಲ್ಪೋಡು ತುಲೆ ಪಕ್ಕ ನಿಗಲಿಗೆ ಏತ್ ದಪ್ಪ ಬೋಡು ತುಲೆ ಆತ ನಿಗಲ್ ದಪ್ಪದಿಲೆ ಹೆಚ್ಚಾದ ನಮಕ್ ಗೀ ರೈಸ್ ಮಾತ ತಿಂದ್ರೆ ಇತ್ತಂಡ ನಮ್ಮ ಒಂದೇನು ದಪ್ಪ ದೀಪ ನಿಗಲಿಗೆ ನುಪ್ಪುಗು ಬೋಡಂಡ ಬಾಯ್ಲ್ ರೈಸ್ಗೆ ಮಾತ ಬೋಡಂಡ ಮತ್ತೆ ಅವೇನು ನೀರು ಮಲ್ಪೋಲಿ ತುಲೆ ಬೊಕ ಅವು ದಪ್ಪನೇ ಹಾಪುಂಡು ಅವು ಏತ್ ಕೊದ್ದಿ ಉಂಡು ತುಲೆ ಕೊದ್ದಿಯೊಂದು ಬನ್ನಾಗ ಅವು ಮಸ್ತ್ ದಪ್ಪ ಹಾಪುಂಡು ಬೊಕ ನಿಗಲ್ ಏತ್ ಬೋರ್ಡ್ ಬಂದ ಆತ ಹಾದೊಟ್ಟು ನಿಗಲ್ ಅವೇನು ಕೊದ್ದೆರದು 2 ಹಣ್ಣು ತುಲೆ ಎಂಕೊಂಚೂರು ನೀರು ಬೋಡು ಐಕ್ಯಾನ್ ಏನು ಅಲ್ಪ ಉಂಡ ಬೆಚ್ಚ ನೀರೇ ಪಾಡುವೆ ನಿಗಲ್ ನಂಚನಿ ಬೆಚ್ಚ ನೀರು ಪಾಡ್ಲ ಏನಾತ್ ತುಲೆ ಎಂಕಲೆ ಒಂತೆ ಮಸ್ತ್ ದಪ್ಪಲ ಬೊರ್ಚಿ ಮಸ್ತ್ ತೆಲ್ಪುಲ ಬೊರ್ಚಿ ಒಂಜಿ ಹದ ಮೀಡಿಯಮ್ ಎಂಕಲೆ ಮೂಲು ಸಜೆಷನ್ ಪೂರ ಕೋರ್ರೆಗಿದ್ದು ಮುಲ್ಪ ಮಾಸ್ಟರ್ ಶೆಫ್ನಾಗ್ಲುಲ್ಲೇರ ವೇದ್ ಬೊಕ ಶ್ಲೋಕ್ ಹಾಗಲೆಗಿತ್ತೆ ಆಲ್ಮೋಸ್ಟ್ ಕುಕ್ಕಿಂಗ್ದ ಪೂರ ಗೊತ್ತಾತಂಡು ಅಟಿಲಿ ಎಂಚ ಮಲ್ಪುನು ಬೊಕ ಏನೇನ ಒಗ್ಗರಣೆ ದಿವಡನೆ ಏನ ಮಲ್ಪೋಡು ಅವು ಮಾತ ಗೊತ್ತಾತಂಡು ತುಲೆ ಎಂಕಲೆಗೆ ಈತ್ ದಪ್ಪ ಬೋಡು ತುಲೆಂದೆ ಮಸ್ತ್ ದಪ್ಪಲ ದೀತು ಜಾನ್ ಈತ್ ಹದಾದೀತೆ ಐತೆ ಮಿಕ್ಸ್ ಮಲ್ತದ ಲಾಯ್ಕ್ ಇದು ಉಪ್ಪು ತೂಡು ನಮ್ಮ ಈ ಸ್ಟೇಜ್ ಉಪ್ಪು ಬೊಕ ಖಾರ ಏತು ಬೋಡು ತೂಡು ಖಾರ ಕಮ್ಮಿ ಆಂಡ ನಮ್ಮ ಏನ ಮಲ್ಪೊಡು ಪಂಡ 1 ಚಮಚದಾತ್ ಮುಂಚಿದ ಪೊಡಿ ಪಾಡ್ಗ ಮತ್ತೆ ಖಾರ ಬೋಡು ಬೊಕ ಉಪ್ಪು ಮಾತ ಉಂಡು ತುಲ ಖಾರ ಬೋಡಾತ ಯಾನಿ ಸೇನ ಮಲ್ಪ ಬನ್ನಡ ಒಂಜಿ ಚಮಚದಾತ ಖಾರ ಪಾಡ್ಗತ ನಮ್ಮ ಮುಂಚಿತ ಪೊಡಿ 1 ಚಮಚ ಪಾಡ್ವೆ
ಒಂಜಿ ಚಮಚದಾತ್ ಮುಂಚಿದ ಪೊಡಿ ಪಾಡಿ ಇತ್ತೆ ನಮ್ಮ ಏನು ಅಲ್ಪ ಗಮಂಡ ಅವು ಲಾಯ್ಕ್ ಕೊದ್ದಾಡು ಕೊದ್ದಿ ಬೊಕ್ಕ ನಂಗೆ ಗೊತ್ತಾಪುಂಡು ಖಾರ ಪುರ ಸಮ ಉಂಡು ಉಪ್ಪು ಪುರ ಸಮ ಉಂಡು ಅಂತ ಗೊತ್ತಾಪುಂಡು ಇತ್ತೆ ನಮ್ಮನೆ ಮುಚ್ಚಿದಿಕ್ಕ ಕೊದ್ದಾಡು ಅವು ಇತ್ತೆ ತುಲೆ ಒಂದು ಕೊದ್ದಿಯೊಂಬತ್ತಂಡು ಕೊದ್ದಿಯೊಂಬನ್ನಾಗ ಬೊಕ್ಕ ದಾದ ಬನ್ನಡ ನಮ್ಮ ದಾಲ್ ತಡ್ಕ ಮಲ್ಪನಾಗ ಆಯ್ನಾತ್ ತೂ ಕಮ್ಮಿದಿ ಓಡು ಅವು ಏನಕ್ಕೆ ಮಾಡಿ ಅಡಿಪತ್ತುನ ಚಾನ್ಸ್ ಉಪ್ಪುಡು ತುಲೆ ಲಾಯ್ಕ್ ಆತಂಡು ಇತ್ತೆ ಉಪ್ಪು ಖಾರ ಮಾತ ತುಯ್ಯೆ ಲಾಯ್ಕ್ ಉಂಡು ಒಂದು ಲಾಯ್ಕ್ ಕೊದ್ದೋಡು ಕೊದ್ದಿ ಬೊಕ್ಕ ನಮ್ಮ ನೆಕ್ ಮೇಯ್ನ್ ನಮ್ಮ ದಾಲ್ ತಡ್ಕೋಗೆ ಏನು ಮೇಯ್ನ್ ಪನ್ನಡ ಒಗ್ಗರಣೆ ತಡ್ಕ ಅಂದ್ ಪನ್ಪ ಐಕ್ಯ ಪುದರ್ ದಾಲ್ ತಡ್ಕ ಎಂಕುಲು ಉಡುಪಿಡ್ ಜಾಸ್ತಿ ಅದು ಡಾಲ್ಫಿನ್ ಹೋಟೆಲ್ಗೆ ಒಣಸ್ಬೋಪ ಸಿಟಿ ಬಸ್ ಸ್ಟ್ಯಾಂಡ್ ನೈನ ಫ್ಯಾನ್ಸಿದ ಆಪೋಸಿಟ್ ಇಟ್ಟು ಡಾಲ್ಫಿನ್ ಹೋಟೆಲ್ ಉಪ್ಪುನು ಐಟೆ ಹೆಚ್ಚಾದ ಎಂಕುಲು ದಾಲ್ ತಡ್ಕ ಇಜ್ಜಿರು ದಾಲ್ ಫ್ರೈಗೆ ತೊಂಬಿನಿ ಭಾರಿ ಒಂಜಿ ರುಚಿ ಆಪುಡು ಇತ್ತೆ ಯಾನ್ ಅಂಚೆನೆ ಮಲ್ಪೆರೆಗೆ ಒಂಜಿ ಪ್ರಯತ್ನ ಬತ್ತೀನಿ ಪಂಡೆ ಅಂತ ಇನ್ನೊಂದು ಉಪ್ಪನಾಗ ಇನ್ನೊಂದಿತ್ತೆ ನೆಟ್ಟ ಉಪ್ಪು ಒಂದು ಉಪ್ಪು ಬಂದು ಅಂಚೆನೆ ಮಲ್ಪೆರೆ ತೂಂದುಲ್ಲೆ ಅಂಚೆನೆ ಆಪುಂಡ ತೂಕ ಅಲ್ತ ಕುಕ್ಕೇರನ್ನ ಹೆಂಗೆ ಗೊತ್ತಿಜ್ಜಿ ತಲೆ ಐತೆ ನಮ್ಮ ಕೈಲಿಂಚ ಪಾಡೊಂದೆ ಪೊಡು ತಲೆ ಕೈಲಿ ಪಾಡೊಂದೆ ಪೊಡು ಅವು ದಾಲ್ಗಳು ಗಳುಗುಳು ಕೊದ್ದೋಡು ಕೊದ್ದಾಡು ತುಲೆ ಇತ್ತೆ ಲಾಯ್ಕ್ ಕೊದ್ದೊಂದುಂಡು ಇಂಚ ಲಾಯ್ಕ್ ಕೊದ್ದೋಡು ನಮ್ಮ ಕೈಲಿಂಚ ಪಾಡೊಂದೆ ಪೊಡು ಈತ ಯಾವುದು ಈತ ಕೊದ್ದಿಂಡ ಈತ ಕೊದ್ದೆನಗ ನಮ್ಮ ಐಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸನ್ನ ಬಂದ್ ಮಲ್ತದು ಒಂದೇ ಇಂಚೆನೆ ಮುಚ್ಚಿದಿಕ್ಕ ಮುಚ್ಚಿದ್ದು ತಿರ್ತಗ ಜಾವದಿಕ ಇಂಚ ಜಾವದಿಕ ಇತ್ತೆ ನಂಗೆ ತಡ್ಕ ರೆಡಿ ಮಲ್ಪೆರೆಗುಂಡು ಇದು ತುಲೆ ಒಂದೇನು ಜಾದಿಯ ಈತ ನಮ್ಮ ಒಂಜಿ ತಡ್ಕ ರೆಡಿ ಮಲ್ಪುಗ ತಡ್ಕ ರೆಡಿ ಮಲ್ಪೆರೆಗ್ ನಮಕೊಂಜಿ ಒಗ್ಗರಣೆ ಕೊರ್ಪಿನ ಹಂಚಿತಿನ ಬೋಡು ಇಜಿದ ನಿಗುಲು ಬಣಲ ಇಡ್ಲ ಒಂದು ತಡ್ಕ ರೆಡಿ ಮಲ್ಪೊಲಿ ತೆಂಚೊಂದೇನು ದೀಕ ತುಲೆ ತಡ್ಕೋಗು ಯಾನ್ ಏನ ಮಾತಗೆ ತೊಂದೆ ಪನ್ನಡ ರಡ್ಡ್ ಕೆಂಪು ಮುಂಚಿಗೆ ತೊಂದೆ ಬೊಕ ನಿಗುಲು ಎಣ್ಣೆ ಬೋಡಣ ಎಣ್ಣೆ ಇಡ್ಲ ಕೊರ್ಲಿ ಇಜಿದ ತುಪ್ಪ ಉಡ್ಲ ನಿಗುಲು ತಡ್ಕ ಕೊರೊಲಿ ಆಡ್ಬೇಕ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಬೆಳ್ಳುಳ್ಳಿನ ಚೂಲಿಗೆ ಎತ್ತದು ಕಟ್ ಮಲ್ತದೀತೆ ಆಡ್ಬೇಕ ಹಿಂಗು ಹಿಂಗ್ ನಮಕ್ ಬೋಡೆ ಒಂದು ದಾಲ್ ತಡ್ಕೋಗು ಹಿಂಗ್ ಬೋಡು ಆಡ್ಬೇಕ ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲದ ಪೊಡಿ ಬೊಕ ಯಾನ್ ಎಕ್ಕಡೆಲ್ಲ ಪಾಡ್ದಿನಿ ಮುಲ್ಪ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಅವು ಕಲರ್ ಕೊರ್ಪುಂಡು ಎಡ್ಡೆ ಒಂಜಿ ಚಮಚದಾತ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ಲಿ ಟೋಟಲ್ ಏನು 2 ಚಮಚ ಪಾಡಿ ಎಕ್ಕಡೋರ ಪಾಡಿ ಒಂದು ಚಮಚ ಬೊಕ ತಡ್ಕ ಕೊರನಾಗ ಪಾಡುವೆ ಇದು ಒಂದು ಬೆಚ್ಚ ಆತಂಡು ಬೆಚ್ಚ ಆಯ್ ಕೂಡ್ಲೆ ನಮ್ಮ ಐಕ್ ನೆಯ್ ಪಾಡ್ಗ ನೆಯ್ ಪಾಡ್ದು ನೆಯ್ಲೊಂತೆ ಬೆಚ್ಚಾವಡು ನೆಯ್ ಬೆಚ್ಚಾಯ್ ಬೊಕ ಐಕ್ ನಮ್ಮ ಮುಂಚಿನಿಂಚ ಕಟ್ಟು ಮಲ್ತು ಪಾಡೋಡು ತುಲೆ ಮುಂಚಿಂಚ ಕಟ್ಟು ಮಲ್ತು ಪಾಡೋಡು ಆಡಕ ಬೆಳ್ಳುಳ್ಳಿ ಪಾಡೋಡು ಆಡ್ಬಕ್ಕ ನಮ್ಮ ಗರಂ ಮಸಾಲೆದ ಪೊಡಿ ಪಾಡೋಡು ತೂ ಕಮ್ಮಿದಿಲೆ ಆಡ್ಬಕ್ಕ ಒಂಜಿ ಚಮಚದಾತ್ ಮುಂಚಿದ ಪೊಡಿ ಪಾಡಲೆ ಒಂದು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಒಂದು ಚಮಚ ಪಾಡಲೆ ಆಡ್ಬಕ್ಕ ಹಿಂಗು ಪಾಡಲೆ ಹಿಂಗ್ ಈತ ಪಾಡ್ದು ನಿಗ ಬೋಡಣ್ಣ ಬೇಸೊಪ್ಪು ಪಾಡೋಲಿ ಆ ಪಾಡುಜಿ ಒಂದು ತಡ್ಕೋಗು ನಮ್ಮ ಪಾಡುಜಿ ದಾಲ್ ಫ್ರೈ ಕಾಣ ಪಾಡುವ ಇತ್ತೆ ಕಮ್ಮಿ ತೂಟೆ ಒಂದೇನು ಲಾಯ್ಕ್ ರೋಸ್ಟ್ ಮಲ್ಪೋಡು ಅವು ಬೆಳ್ಳುಳ್ಳಿ ಮತ್ತು ತಿಂಡ್ರೆಗೆ ಸಿಕ್ಕನ ಭಾರಿ ರುಚಿ ಹಾಕೊಂಡು ಕಮ್ಮಿ ತೂಟೆ ಒಂದೇನು ಒಂಚೂರು ಫ್ರೈ ಮಲ್ಪಲೆ ತುಲೆ ಅವು ಮುಂಚೆ ತುಲೆ ಲಾಯ್ಕ್ ರೋಸ್ಟ್ ಆವೊಂದುಂಡು ಐಕೆ ಬನ್ನಿ ಕಮ್ಮಿ ತೂದಿ ಓಡ್ ನಮ್ಮ ತುಲೆ ತ್ಯಾವಂಬತ್ತಂಡು ಬಂದ್ ಮಲ್ತದು ನಮ್ಮ ದಾಲ್ ತಡ್ಕ ರೆಡಿ ಆತನತೆ ಆಯ್ತ ಬಾಯಿಗೆ ಎತ್ತದು ಪಾಡಿರ್ತದೆ ಇಂಚ ಪಾರ್ದು ಇಂಚ ಮಿಕ್ಸ್ ಮಲ್ಪೋಡು ವಾವ್ ಗೆಮುಲೋರಿ ಇಂಚ ಮಿಕ್ಸ್ ಮಲ್ತದು ದಾಲ್ ತಡ್ಕ ರೆಡಿ ಮಿಕ್ಸ್ ಮಲ್ತದು ಲಾಯ್ಕ್ ಮಿಕ್ಸ್ ಮಲ್ತದು ಮುಚ್ಚಿದಿಲ್ಲ ಇತ್ತೆ ಒಂದು 5 ನಿಮಿಷ ಬೊಕ್ಕ ತಿನ್ನೋಡು ಅಪಗನೆ ತಿಂದ್ರೆ ಬಲ್ಲಿ ಅವು ನಮ್ಮ ಕೊಡ್ತೀನಿ ಹಂಚಿತಿನ ತಡ್ಕದ ಒಂಜಿ ಫ್ಲೇವರ್ ಬೊಕ್ಕ ನಮ್ಮ ದಾಲ್ ರಡ್ಡು ಮಿಕ್ಸ್ ಆವೋಡು ಅಂಚದೊಂದು 5 ನಿಮಿಷ ಬೊಕ್ಕ ನಮ್ಮ ಬಾಯ್ಲ್ಡ್ ರೈಸ್ ದೊಟ್ಟುಗು ಇಜ್ಜಿದ ವೈಟ್ ರೈಸ್ ದೊಟ್ಟುಗು ಇಜ್ಜಿದ ಗೀ ರೈಸ್ ದೊಟ್ಟುಗು ಒಂದೇನು ತಿನ್ನಿಡ ಭಾರಿ ರುಚಿ ಆಪುಂಡು ಇತ್ತೆ ತೊಲೆ 5 ನಿಮಿಷ ಆತಂಡು ಯಾನ್ ತಡ್ಕ ಮಾತ ಕೊರ್ದು ಇತ್ತೆ ನಮ್ಮ ದಾಲ್ ತಡ್ಕ ರೆಡಿ ಆತಂತಲೆ
ఈతుండులే చాతుండులే అవేం తూనగాసే అప్పుడు ముందు తొట్టు గోంజి పీస్ కబాబ్ ఇజిర చికెన్ సుక్క ఇజిర ಒಂಜಿ ಮೀನ್ ಫ್ರೈ ಇತ್ತುಂಡ ಲಾಯ್ಕದ ಒಂಜಿ ಮನಸ್ ಭರ್ಜರಿ ಊಟಾತ ಎತ್ ಲಾಯ್ಕ ಆತಂತಲಿ ಇತ್ತೆ ಮೊಗುಲು ಟೇಸ್ಟ್ ಸೂಪರ್ ಟೇಸ್ಟ್ ಬೇರೆ ಬೈದೇರು ಮೂಲು ಆಲ್ರೆಡಿ ಓಕೆ ಬೆಚ್ಚೋಂಡ ವೈಕ್ಯಾನ್ ಕುಡಿನ ತಟ್ಟೆ ಪಾರ್ದು ಕೊರ್ಪೆ ಅವು ಬೆಳ್ಳುಳ್ಳಿ ದೊಟ್ಟು ತಿನ್ನೋಡು ಬಾರ ಲಾಯ್ಕ ಹಾಪುಂಡು ಬೆಚ್ಚೋಂಡು ಚಪ್ಪೆ ಅವಡು ಯಾನ್ ಮೂಲು ಉತ್ಪನ್ನ ಗಾಯೆಲ್ಲ ಉರ್ತಂದುಲ್ಲೆ ಏನು ಇಮಿಟೇಟ್ ಮಲ್ಪುನ ಎನ್ನ ಲೆಕ್ಕ ಕಾಣಿ ದೊಡ್ಡ ಗೊರ್ತಿಲ್ಲಕ್ಕ ಅವು ನಾ ಬೆಚ್ಚೆಜ್ಜಿ ಚಪ್ಪೆಣ್ ಚಪ್ಪೆಣ್ ಹಾಂ ನಾ ಬಾಯತ್ತು ಕೈ ಕೊರ್ಲಿ ಅಂಚಾತು ಒಂಜಿ ಕೈ ರೈಟ್ ಹ್ಯಾಂಡ್ ತುಲೇ ಜೋಕುಲೆಗೆ ಇಷ್ಟ ಹಂಗೆ ಐತೆ ತೂಕ ಎಂಚಾತ ನಂದು ಕುಕ್ ಟೇಸ್ಟ್ ಮಲ್ತು ಬಂದ್ಪೆ ವಾ ಅವು ತಡ್ಕ ಗೊರಿಬೇಕಂತ ಆಯ್ತು ರುಚಿಯೇ ಭಾರಿ ಬದಲಾತಂಡು ಉಪ್ಪು ಖಾರ ಮಾತಲಾಯ್ಕಾತು ನಾವು ಬೆಳ್ಳುಳ್ಳಿ ಅಂತೂ ತಿಂದ್ರೆ ಸಿಕ್ಕನಾಗ ಭಾರಿ ಶೋಕ್ ಹಾಪುಂಡು ಸೇಮ್ ಡಾಲ್ಫಿನ್ ಹೋಟೆಲ್ದ ಲಕ್ಕನೆ ಆತಂಡು ಆತ ಶೋಕ್ ಆತಂಡು ಈ ಒಂಜಿ ರೆಸಿಪಿನ ನಿಕುಲ್ನ ಮಲ್ಪಲೆ ನಮೈತೆ ವೆಜಿಟೇಬಲ್ ತಿನ್ಪಿನ ಪೂರ ಪೊರ್ತು ನಾನ್ ವೆಜ್ ದಾಗಲು ವೆಜ್ ಕೆಲವೇರು ವ್ರತ ಮಾತ ಮಲ್ಪೇರು ವ್ರತ ಮಾತ ಮಲ್ಪನ ಚಿತ್ತಿನ ಪೊರ್ತು ಡಗ್ಲು ವೆಜ್ ಮಲ್ಪೇರು ವೆಜ್ ಮಲ್ಪನ ನಿಕುಲ್ ದಾದ ಮಲ್ಪಲೆ ಪಂಡ ಬೊಲಂತರಿತ ನುಪ್ಪು ಮಲ್ಪಲೆ ಮುಂದೇನು ಮಲ್ಪಲೆ ಒಂಜಿ ಅಪ್ಪಳ ಕಾಯಲೆ ಉಪ್ಪಳು ಆ ತಿತ್ತಂಡ ಆಹಾ ಏತ್ ಲಾಯ್ಕ್ ದವಣಸ ನಿಗುಲ್ ಮಲ್ಪೊಲಿ ಅವೇ ಅತ್ತಂದೆ ನಿಗುಲು ಉನ್ನೇನು ನಮ್ಮ ಉರ್ಪೆಲಾರಿ ತೊಟ್ಟುಗ್ಲ ಉನ್ನೊಲಿ ಈ ಒಂಜಿ ರೆಸಿಪಿ ನಿಗ್ಲಿಗೆ ಇಷ್ಟ ಆತನಂದು ಎನ್ನೊಂದುಲ್ಲೆ ನನಗೆ ಒಂಜಾತ್ ಎಡೆಡ್ಡೆ ರೆಸಿಪಿ ತೊಟ್ಟುಗು ಯಾನ್ ನಿಕ್ಲನದು ಮದ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬಲ್ಪುನ್ ತೂ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್